ಬಾರಿ ಸುಲಭ ಆಂಡ್ ಅವೇನು ಕಂಟಿನ್ಯೂ ಮಾಡ್ಬಾರೆ ಮಾರಿ ಬಂದು ಒಂಬ ವರ್ಷ ನಿರಂತರ ಇಂಚಿನ ತುಳು ಭಾಷೆಗೋಸ್ಕರ ಒಂಜಿ ಬೇರೆ ಮಾಡ್ತದೆ ಒಂಬ ವರ್ಷ ನಿರಂತರ ಬೇರೆ ಮಾಡ್ತದೆ ಯಶಸ್ವಿ ಅದು ಇನಿ ಒಂಜಿ ಸ್ವಂತ ಒಂಜಿ ಆಫೀಸನ್ನ ಕೂಡ ಒಂಬ ವರ್ಷ ಕೂಡ ಒಂಜಿ ಆಫೀಸ್ ಮಲ್ಕೊಡು ಮಲ್ತಿನಕ್ಕೆ ನಿಗಲೇ ಧನ್ಯವಾದ ಅನ್ನೋದನ್ನೇ ಅಂಜನೆ ಇತ್ತೆ ಮಸ್ತ್ ಜನ ಬಂದಿರು ತುಳು ಭಾಷೆ ತುಳು ಸಂಸ್ಕೃತಿ ನಮ್ಮ ಯುವ ಜನತೆ ಹಾಳ ಒಂದೊಂದು ದಯಪಂಡಕ ನಮ್ಮ ಪಾಶ್ಚಾತ್ಯ ನಮ್ಮ ಸಂಸ್ಕೃತಿ ವ್ಯಾಮೋಹಗೋಸ್ಕರ ನಮ್ಮ ತುಳು ಭಾಷೆ ಸಂಸ್ಕೃತಿ ನಮ್ಮ ಮದತ್ ಕೊಡೋದಿಲ್ಲ ಹೆಚ್ಚಿನ ಬಂದ್ಬೇಕು ಇತ್ತೆ ಹಿರಿಯರ ಮಂದಿರಕ್ಕೆ ಈನಾಂಡರ ಒಂಜಿ ವೈಜ್ಞಾನಿಕ ಒಂಜಿ ಉದಾಹರಣೆ ಕೊಡಲಿ ಪಂಡ ಒಂಜಿ ಹಿರಿಯರ್ನ ಹೋಗೇ ಒಂಜಿ ಆಚರಣೆ ಅವು ಮೂಢನಂಬಿಕೆ ಅವು ಮೂಲನಂಬಿಕೆ ಬಂದ ಒಂಜಿ ವೈಜ್ಞಾನಿಕ ಒಂಜಿ ನಂಗೆ ಕಾರಣ ಕೊರಲಿ ಆಚಾರ್ಯ ಹಿರಿಯರು ಹೋಗಿ ನಾವು ತುಳು ಭಾಷೆ ತುಳು ಸಂಸ್ಕೃತಿಯ ಬಗ್ಗೆ ಮೋಕೆ ಕೊಡು ಆಂಡ ಇಲ್ಲಿ ತೂಂಡ ಪೂರ ಇಲ್ಲಿ ಜವನಿಯರು ಒಜೆ ಒಂಜಿ ಮಸ್ತ್ ಪ್ರಾಯದವರು ಏಜ್ದವರು ಇದ್ದಾರೆ ಆಯನ ತುಳು ಭಾಷೆಗೋಸ್ಕರ ಮಸ್ತ್ ಕುರ್ಮೋದು ಲೇರ್ಪನ್ಕೆ ಮಸ್ತ್ ಖುಷಿ ಆಗುದುಂಟು ಅಂಚನೆ ತುಳು ಇತ್ತೆ ಮಾತಾಡಿಟ್ಟಿತ್ತೆ ತುಳು ಬೋರ್ಡ್ ಉಂಟುಕೊಂಡು ನಾವು ದೇವಸ್ಥಾನ ಅವು ಮದುವೆ ಸಂಸ್ಥೆ ತುಳು ಬೋರ್ಡ್ ಬರತ್ಕೋದಿಲ್ಲ ಆದ್ರೆ ಯಾನು ತುಳು ಬೋರ್ಡ್ನು ಫಸ್ಟ್ ಟೈಮ್ ಯಾನು ತೂತೀನಿ ನಮ್ಮ ಕಿರಣ್ ತುಳುವೆ ಮೇಲೆ ಕೊಯ್ಕುಡೆ ಬೋರ್ಡ್ ಮಾಡ್ತೇವೆ ಕೆಲವು ವರ್ಷ ಯಾನು ಫಸ್ಟ್ ಟೈಮ್ ತೂತೀನಿ ಅವ್ರು ಇನ್ನು ಮಸ್ತ್ ಖುಷಿ ಆದ್ರೆ ಇತ್ತೆ ಮಾತು ಅಂಗರ ಗುಡ್ಡಾಡ ಅಲ್ಪ ಅಲ್ಪ ಕೊಡಾದ್ರೆ ಐಕೆಯನ್ನು ಪೋತೆ ಇಂಥ ಬಗ್ಗೆ ಕೂಡ ಸ್ಟೋರಿ ನಮ್ಮಂತ ತುಳು ಬೋರ್ಡ್ ಮಾಡ್ತೀನಿ ಫಸ್ಟ್ ಟೈಮ್ 5 ರೂಪಾಯಿ ಮಸ್ತ್ ಕಡೆ ಇಟ್ಟುಂಟು ಆಡ ತುಳು ಭಾಷೆ ಉರಿಪವನಂಚಿನ ಒಂಜಿ ಬೇರೆ ಮಕ್ಕಳು ಅವು ಮಸ್ತ್ ಇಟ್ಟಂಡು ಆಡ ಈದು ವರ್ಷ ಅಲ್ಲ ತುಳು ಅಲ್ಪ ಪ್ರೋಗ್ರಾಮ್ ಒಂದುಂಟು ಧರ್ಮಸ್ಥಳದ ಅಂಚಿನ ಕ್ಷೇತ್ರೊಡೆ ವಿಶ್ವ ತುಳು ಸಮ್ಮೇಳನ ಅಂತಾರೆ ಆಗ ತುಳು ಭಾಷೆಗೆ ಮಾನ್ಯತೆ ತೆಗೆದ ಮಂಡ ನಮ್ಮ ತಿರುಗಾಕೃಷ್ಣ ದೇವಣ್ಣ ಅಂಚಿನ ಒಂಜಿ ಕಾವಂದಿರೆ ತುಂಬಬಹುದು ಒಂಜಿ ಇಂಚಿನ ವಿಶ್ವ ಸಮ್ಮೇಳನ ಮಾಡ್ಕೊಡು ಅಲ್ಕೊಂಜಿ ನಿರ್ಣಯ ಮಾಡ್ತೇನೆ ಕೊಂಚ ಮಾನ್ಯತೆ ತಿಕ್ಕು ಅಂಚಿನ ಹೋರಾಟ ಮಾಡ್ಕೊಡು ಅಂಟಿದ್ರು ಆಡ ಇದರಲ್ಲ ಹೋಗ್ಲ ಆದೇಶಿ ಹೋಗಿ ಜನಪ್ರತಿನಿಧಿನಾಡು ಧಾರ್ಮಿಕ ಮುಖಂಡರಾಡು ಅಕರೆ ಕೋರ್ಟಿನ ಒಂಜಿ ವ್ಯವಸ್ಥೆಲೆ ನಾವು ಶುರು ಮಾಡ್ತಂದ್ರೆ ಆಂಡ ನಮ್ಮ ಭಾಷೆ ಬರ್ಪವನಂಚಿನ ಬೇರೆ ಎರಡು ಒಂದಿಚ್ಚಿ ಅವು ಶುರುವಾದ ನಿಕಲು ತುಳು ಸಂಘಟನೆ ಜೈತುಳು ನಾಡಿನ ಮೂಲಕ ನಿಕಲು ಮಲ್ದೊಂದುಲ್ಲರು ನಿಕಲಿಗೆ ನಿಕಲ ಬೇರೆ ನನಾತ ಎಡ್ಡೆ ಅವಳು ಒಂದು ನಮ್ಮ ಮಾತ ಸೇರಿದ ಒಂಜಿ ತುಳು ಭಾಷೆ ಬರ್ಪಾಗ ತುಳುಕು ಮಾನ್ಯತೆ ತಿಕ್ಕುನಂಚಿನ ಬೇರೆ ಮಲ್ಪುಗ ಬಂದು ಎನ್ನ ಮಾತಿನ ಮುಗಿತು.